ಗೊತ್ತೇ. ಸರಿಯಾ? ಓಡಿ. ಅಮ್ಮ ಅಮ್ಮ ಅಮ್ಮ. ಅವೆಂಚಿನ ನಿನ್ನ? ಯಾಕಂದ್ರೆ ಬೇರೆ ಅಲ್ಲೇ ಮಗಗಳು. ಅಲ್ಲೇ. ಅಲ್ಲೇ. ಅಮ್ಮ ಎಂತ ಪಡನಮ್ಮ ಯಾನೆ? ಎಂತ ಪಡೋನು ನಿಂಗೆ ಗೊತ್ತಾ? ಅಮ್ಮ. ಮಕ್ಕಳೇ ಬರ್ತಿದ್ದೀರಾ? ಎಂತ ಪಡೋನು ನಿಂಗೆ ಗೊತ್ತಾ ಅಮ್ಮ? ತಾನಂದಿತ್ತೆ. ನೀರು ಮಡಿಗಟ್ಟ ಯಾನೆ ಏನಿಲ್ಲ ರೂಪಾಯಿ. ಏನಿಲ್ಲ ಬೇಡ. ಏನಿಲ್ಲ ರೂಪಾಯಿ, ಏನಿಲ್ಲ ಅಂತ ಬಂದೆ. ತಾನ ಬರ್ಪೆ ಬರ್ಪಿದ್ದೀರಿ. ಉಳ್ಳೇರಾ? ಓಯ್, ಪನ್ಪುನೆ ಕೇಳ್ತಮ್ಮ. ಬಂದೆ ಏನಿಲ್ಲ ರೂಪಾಯಿ ಅಮ್ಮ. ಹಾ. ಏನಿಲ್ಲ ಅಂತ ಬಂದೆ ಅಮ್ಮ. ಹಾ. ಒಂದು ನಾಲ್ಕು ಬರ್ತೀಯಮ್ಮ. ಈ ಪೋದು ಎತ್ತಣ ಅದು ಬೇರೆ ಹೋಗಿ. ಲೆಪ್ಪುನೆ ಮಾತ್ರ ಬೈಕ್ ಪತ್ತೆರ ಮಾತು ಬಾಗಾರಿ ಮಾತು ಬಂದೆಮ್ಮ. ಬಲೆ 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 ನಮ್ಮ ಬೇರೆ ಬರೋದಿತ್ತಾಗುತ್ತಾ ಬೈಕ್ ಈಗ ಬಂದೆ ಅದು. ತಾನ ಮಗು. ಈ ಸೇ ಅಮ್ಮ ಇಪ್ಪ ಅವರು ಆಗೆ ಮಂಚಿನ ಮಂಚಿನ. ಆಯ್ ಬೋಟ್ಕಿ ಬೋಟ್ಕಿ ಬೋಟ್ಕಿ. ಏರು. ಆದ್ರೆ ಜಾಸ್ತಿ ಪುಲ್ಲ ಬೋತ್ರ ಏನು ಆಗೆ ಮಂತಿದೆಲ್ಲ. ಹೌದಾಯ್ತು ಮಲ್ಪ. ಈಗ ಬಾಯಿ ಎತ್ತಿ ಮಾಡಿ ಎಲ್ಲ ಬರಪ್ಪುನ್ನೇ. ಅಯ್ಯೋ. ಅಯ್ಯೋ. ದಾದ ಪಣಂದುಳ್ಳ ಮಗ. ಬರಪ್ಪುನೇ. ಅಂಚ ಪಂಡರ. ಬಂದೇನೆ. ಅಂಚ ದಾದ ಬಾಪುನ ಬಾಲ. ಏನು ಮಾಡಿ? ಒಂದು ದಿನ ಬೈದಕ್ಕೆ ಮನದೊಡೆ ತರಳಿದ ನುಡಿಯ ಕೀಳುತ್ತ ಬೈದಕ್ಕೆ ಭರಿತ ಚಿಂತೆಯ ತಾಳುತ್ತಲಿಯ ಏರು. ಹೊರಗೆ ಕಾಲಿಗೆ ಕೊಡುವ ಕಾಯಕಗೈದಾಯಿತಿ ಹೊರಗೆ ಕಾಲಿಗೆ ಕೊಡುವ ಕಾಯಕಗೆ ಇನಿತಾಯ್ತಿ ಒರಿವಿನಾರಲಿ ಎನ್ನುತ್ತಲಾಗ ಎನ್ನುತ್ತಲೇ. ಅಯ್ಯೋ ಶಿವ ಶಿವ, ಎಂಚಿನ ಪಾತ್ರೆ ಕೇಳೊಂದುಳ್ಳೆ. ಎಲ್ಲ. ನಮ್ಮ ಊರಿಗೆ ಉಪಕಾರ ಬರ್ತುಂಡ ఆయన మన పంట ಮೂರು ಸಾಕ್ಯ ಏರೋ ಐತಂದಿನ ಬಾಳೆ ಬಂದ ಸಾಕಂಡ ಸಾಕಿದ ಬಾಳೆ ಬಂದ ಊರ್ದಕ್ಕೆ ಕಣ್ಣಾಡತ್ತ ಆ ಎತ್ತಿನಾಳಿಗೆ ನಮ್ಮ ಮುಟ್ಟಿಗೆಲ್ಲ ಬರ್ತಾ ಇದ್ದಕ್ಕೆ ಪಂಡರತ್ತ ಅಂತ ನಾನು ಈ ಪುದಗಾಡಿಗೆ ಮುಟ್ಪಣಿ ಉರಿಯುವ ಏನು ಕೊಂಡ ಬೇಡ ಏನೇನು ಕಾಪುನ. ಅಯ್ಯೋ. ಕೊಡು ಮಾತೆಯನಂದು ತನಿಯನು ವಂದಿಸುತ್ತ ತಾನಂದು ನುಡಿದನು. ತಾಯೇ ಮಾತೆ. ಕಣ್ಣು ಮಾತೆಯನದು ತನಿಯನು ಹೊಂದಿಸುತ್ತ ತಾನಂದು ನುಡಿದನು. ಚಂದ್ರನಂದಿಗ ವಿಂದಿನಿ ಕಂದಿಗುದೇ ವಂದಿಸುತ್ತಲೇ ನುಡಿದನು. ಚಂದ್ರನಂದಿಗ ಇಂದಿನಿ ಕಂದಿಗುದು ಏ ಕಡು ಮಾತೆಯನಂತು ತನಿಯನು ವಂದಿಸುತ್ತ ತಾನಂದು ನುಡಿದನು. ಚಂದ್ರನಂದಿಗ ನಿಂದಿನಿ ಕಂದಿಗುದು ಏ ನಂದಿಗುದು ಏ ಮಾತೆ. ದುಂಬ ಇತ್ತಾದ ಈರೆಗೆ ಸೊಲ್ಮೇನು ಸಂದ ಒಂದುಲ್ಲೆ. ಎಂತಿದ್ದ? ಅಣ್ಣ. ಓ. ನಿಕ್ಕಲ ಎನ್ನ ನಮಸ್ಕಾರ. ಲಕ್ಕೋಡು. ಅಪ್ಪೆರೆ ಯಾಪಲ ಈ ತನಿಯ ಬಂದಾಗ ಹಾ. ಪಾರೊಂದು ಬರ್ತದೆ. ಹಾ. ತರ್ಕದ ಬರ್ತದೆ ಇಂಚ ಪೂರ ಕೇಳುಲಾರಿ ಈರೆ ಬತ್ತನ ಬಾಲೆ ಉಂಡನ ಇಲ್ಲ. ತಿಂಡನ ಪೇರ ಬರಿಯನ ಇಂಚ ಪೂರ ಕೇಳುಲಾರಿ ಈರೆ. ಹಾ. ಆಂಡ ಈರೆನು ತೂದಾನವೇಂಕ ಆಶ್ಚರ್ಯ ಉಂಟು ದಾಯ ಪಲ್ಲೆಗೆ ಪುಣ್ಣವಿದ ಚಂದ್ರ ಲೆಕ್ಕ ಬೆಳಗೊಂದಿತ್ತರಂಚಿನ ಈರೆನ ಮೋನೆ ತರೆಗಂತೆ ಪಾಡ್ದು ಕುಲ್ಲುದುಂಡಪ್ಪೆರೆ ದಾದಾಳ ಬೇಳೆ ಬಾಕಿಂಡ. ನಿನ್ನಾಟಾದೆಯಾ? ನಿನ್ನಾಟಾದೆ. ಇಲ್ಲೇನ? ನಿನ್ನಾಟಾದೆ. ಮೊನ್ನೆ ನರಮಾನಿ ಬರ್ತಿದ್ಯಾ? ಚೆನ್ನಯ್ಯ. ಒಂಜಿನ ಮಾಡಿ ಬರ್ಪುಣೆ ದಾಯಣ್ಣ. ಅದೇ ಮಾವಾದಿ ಸಾಕ್ಷಿ. ಇದ್ದಾಯ್ ಗುರುಪು. ದಾದೋ ಎನ್ನಡ ಪಾತೆರಿದ ಪಣೊಂದುಲ್ಲ ದಾದಾಳ ಬೇರೆ ಬಾಕಿತ್ತಿನ ಖಂಡಿತವಾದ್ರೆ ಇಪ್ಪೆರ ಸಾಧ್ಯತಿ ದಾಯಿ ಈ ತನಿಯೆ ಪೂರ ಬೇಲೆ ಬಂತು ಮುಗಿತ್ವೆ ಅಪ್ಪೆರೆ. ಬಾಲೆ. ದಾದ ಬೇರೆ ಇತ್ತಿಲ್ಲ ಎನ್ನಡ ಪಲ್ಲೆ ಬೇರೆ ಎನ್ನಡ ಪಲ್ಲೆ ನಾನಂತೂ ಪನ್ನೊಂದು ಮಗ ನಿನ್ನೋಡ ಬೇರೆ ಪನ್ನೊಂದು ಪಟ್ಟಿಗೆ ಅವಳ ಬೇಲೆ ಏನ್ ಮಾಡ್ತೀನಿ ಅಂದ ಬೇರೆ ಅಲ್ಲ ಬೆಟ್ಟದಲ್ಲತ್ತು ಮಗ ಕದ್ರದ ಜಾತ್ರೆ ತೈನಿ ಅಂದೆ ಕದ್ರದ ಜಾತ್ರೆಗೆ ಮಾಣಿ ಪಂಡಿನ ಪರಕ್ಕೆ ಉದ ಕಾಣಿಕೆನೋ ಪೋಡು ಪಂಡ ಆ ಪರಕ್ಕೆದ ತಂದೆಯಾರ ಕೊಡಾದು ಏಳಿಲ್ಲದ ಏಳು ಜನ ಪಿಲ್ಲನ ಪರಿಯರ ಪಂಡ ಮಗ ಯಾನೆ ಹಾ ಅಂಡ ಒಂಜಿ ಕರ್ಮಣಿ. ಪುಜಿ ಪಂಡ ಮಗ ದಾಯಕ್ಕೆ ಬೇರೆ ನಾಯಕನ ಪಂಡ ಮಗ ಬಾಳೆ ತಾಯಕಂದು ಪನ್ನಡಿಯಾನೆ ತಾನು ನಿನ್ನಡ వచ్చి పచ్చ పన్నడియాను మగ ಅಮ್ಮ ಬಾಯಿ ಬಲ್ಲ. ಅಪ್ಪೇರೆ ಮಗ ದಾದ ಇತ್ತಿಲ್ಲ ಎನ್ನಡ ಪಲ್ಲೆ ಈ ತೀರ್ಥಜಾತಿದಾಯಿಗೆ ನಿನ್ನನೆಗೆ ತಾಕೊಂದು ಬರಂದುಲ್ಲೇಗೆ ಹಾ. ಹೇಳ್ತಾರ ಹಾಗೆ ಮುಟ್ಟಿಕಲ್ಲ ಭಕ್ತುಲಿಂದ ಬಂದರೆ ಮಗ ಈ ಪೂಜೆ ಕಾಣಿಕೆನು ನಾನು ಎಂಚದಂತೆ ಮಾಡ್ಕೊಡಿಯ ಅಪ್ಪೇರೆ ಮದೆಯ ಕೇಳು ಭಿನ್ನಗಳೆದುವೆ ಕಾರ್ಯವ ಮಾತನು ಮದೆಯಕ್ಕೆ ಭಿನ್ನಗಳೆದುವೆ ಕಾರ್ಯವ ಅಪ್ಪೇರೆ ಈರು ಪನ್ನಗ ಯಾನ್ ದಾದನೋ ಪಂಡದು ಎನ್ನಿಯ ಮಗ ಇಡೀ ಭೂಲೋಕನೇ ಹಾ. ಪ್ರಳಯ ಆಪುಣ್ಯಕ್ಕ ಪನ್ನೊಂದುಲ್ಲರಂತಪ್ಪೇರೆ ನಪ್ಪೇರಿಗಂಚ. ಅಪ್ಪೇರೆ ಹಾ. ಇಡೀ ಭೂಮಿಯೇ ಜಸ್ಟ್ ಬರ್ಲಿಕ್ಕ. ನೆಕ್ಕಿ ಎತ್ತೆ ಮಲ್ಪುನೇನ ದತ್ತ ಮಗ ಏಳು ಜನ ತುಂಬುನ ಪೂಜೆ ಐನಾಡೆ ಎತ್ತೋಡತ್ತ ಅಪ್ಪೇರೆ ಹಾ ಏರ್ನ ಗತಿಗೋತ್ರ ಇಜ್ಜಂದ್ರ ಇವಾಗ ಎನ್ನ ಎಂಕೆ ಹಾ ಈರು ತಾಂಕದ ಮಲ್ಲೆ ಅಂತಾರೆ ಸರಿ ತುತ್ತೆರೆ ಕುಂಟಿದ್ದಂದ್ರ ಪೊರ್ತುಗು ಹಾ. ತುತ್ತೆರೆ ಕುಂಟು ಕೊರ್ನಾರ ಈರಪ್ಪೇರೆ ಹಾ. ಎಲ್ಲ ಪೇರ್ನೋ. ಆಂಡ ಕೊರ್ನ ಎನ್ನಪ್ಪೇತ ಇಂಕಪ್ಪೆ. ಅಪ್ಪೇರೆ ಹಾ. ನೆಕ್ಕಿ ಎತ್ತೆ ಮಲ್ಪೊಡ್ಚಿ ಹಾ ಈರ್ನ ಕಣನೀರು ತುಂಬೈತವರ ಉಜ್ಜೊಲ್ಲಿ ಅಪ್ಪೇರೆ ಅಲೆ ಏ ಎಕಡೆ ಹೋಗ್ತಿದೆ? ಅಪ್ಪೇರೆ ಹಾ. ಏಳಾರು ತುಂಬುನ ಪುದೆಯತೆ ಹಾ. ಏಳಾರು ತುಂಬುನಂಚಿನ ಪುದೆನು ತುಂಬಂದು ಕದಿರೇನು ಯಾರು ಹೋಗಿ ಅಪ್ಪೇರೆ ಬೆಳಕಿನ ಬಲ ಬರ್ನಾಡು. ಏಳು ಜನತೆಯಿಂದ ಒಳ್ಳೆ ಸುಮ್ಮನೆ ಹೋಗ್ತದೆ. ಯಾನೆ ಅಲೆ ಹೆಚ್ಚಿನ ಪಾತ್ರ ಪಾನೊಂದುಲ್ಲ ಮಗನೇ ಅಂದ ಅಪ್ಪೇರೆ ಈ ಉರಿ ತುಂಬುವ ಪನ್ನೊಂದುಲ್ಲತ್ತ ಖಂಡಿತವಾದ ಸಾಧ್ಯ ಉಂಡಪ್ಪೇರೆ ಹಾ. ಆಂಡ ಹಾ. ಎನ್ನೊಂದು ಆಸೆ ಉಂಡತ್ತ ದಾದ ಬಾಲವು ಯಾನು ಕೇಳಿನ ಪೂರ ಗೊರ್ವರಿಂಕೆ ಈ ತಂಡಲಿಕ್ಕೆ ಕೊಟ್ಟಿಲ್ಲ. ದಾದ ಬೋಡು ಬಣ್ಣ ಅಪ್ಪೇರೆ ಏಳು ಬಳ್ಳದ ಅನ್ನ ಏಳು ಬಳ್ಳದ ಅನ್ನ ಏಳು ಜನ ನುಪ್ಪುನ ನುಪ್ಪು ಎಪ್ಪತ್ತು ತಡಬೀನೋ ಎಂದು ಕೇಳರಪ್ಪೇರೆ ಎತ್ತು ಮಗ ಏಳು ಮಡಿಗೆಯ ಜೇದೆಯುಡನೆ ಏಳು ಮಡಿಗೆಯ ಶೇದಿಯುಡನೆ ಏಳು ಮಂದಿಗಳು ಕುಡಿಯುವ ಸಾರಾಯಿ ಬೇಕನಗಿ ಏಳು ಮಂದಿಗಳು ಕುಡಿಯುವ ಸಾರಾಯಿ ಬೇಕನಗಿ ಏಳಮ್ಮ ದಯಬಾರಿ ನನಗೆ ಎನ್ನುತ್ತಲಾತ್ತನಿಯನು. ಪ್ರೀತಿಯಿಂದಲೇ ಬಡಿದಳಾಗಿ ಏಳು ಬಲ್ಲದ ಅನ್ನ 70 ತಡವೀನು ಏಳು ಮಡಿಗೆಯ ಸೇನೆಯೊಡನೆ ಏಳು ಮಂದಿಗಳು ಗುಡಿಯುವುದಾಯಿ ಬೇಕೆನಗಿ ಏಳಮ್ಮ ದಯ ಪಾಲಿಸು ನಗಿಯೇ ದಯ ಪಾಲಿಸು ದಯ ಪಾಲಿಸು ದಯ ಪಾಲಿಸು. ಅಪ್ಪೆರೆ ಬಾಲೆ. ಏಳಾಲ ತುಂಬುದಂಚಿನ ಕುದುರೆಯಾನ ಕೊಡಪ್ಪೆ. ಹಾ. ಆಂಡ ಎಂಕ್ ಸಂಬಳ ಪಂಡಿದು ಬೋಡಪ್ಪೆರೆ. ಸಿಕ್ಕು ಸಂಬಳ ಸಂಬಳ. ಆಗಿ ಕೊಡ್ತಿದ್ದೆ. ನಿನ್ನಡ ಬಂದೆ. ನಿನ್ನಡ ಬಂದೆ. ಬೇಟೆದ ಅತ್ತಪ್ಪೆರೆ. ಹಾ. ಏಳು ಜನ ನುಪ್ಪುನಂಚಿನ ನುಪ್ಪು. ವಾ. ಹಾ. ನಿಪ್ಪು ಯಾರ ಪಾಡಂದೆ ದಿನ ಮಗನ. ಐಕ್ ಕುಡುವ ಸಣಿದ ಕಜಿಪುಲ ಬೋಡಪ್ಪೆರೆ. ಕುಟುಂಬ ಸಲದ ಕಲಿತು ಕಥ ಮಗ. ಬೇಟೆದ ಅಲತ್ತಪ್ಪೆರೆ. ಮುಖ. ಆತ ಮಾತ್ರ ಎತ್ತೆ. ಹಾ. ಎಲ್ಪ ತೇಡವಿಲ್ಲ ಬೋಡಪ್ಪೆರೆ. ಎಲ್ಲರೂ ಮಲ್ಲಿ ಬಾಲವಾಡೆ. ಬಾಲವಾಡೆ ಎಲ್ಲರೇ ಒಟ್ಟು. ಈಯನ್ನ ಗಾಳವಾಡ್ನೆಟ್ಟು ಹುಷಾರು. ಸತ್ಯ ಪಂಡು ನಿನ್ನೊಟ್ಟಿಗೆ ಏತು ಜನರು ಲೇಪ. ಇಂಚಿನ ಸತ್ಯ ಪಂಡು. ಇಂಚಿನ ದೈ ಆಯ ತಿಂದು ಕೊಂಡ ಬಂಡತ್ತ ಎವಳ ಬಂತಿದೆ ಆಯ ತಿಂಗಳ ಪೊಪ್ಪೆ ಮಲ್ಪದ ಬಿಡು. ಅಪ್ಪೆರೆ. ಹಾ. ಆತ ಮಾತ್ರ ಎತ್ತೆ ಮೂಡೆದ ಅಟ್ಟಿಯಲ ಬೋಡಪ್ಪೆರೆ. ಆತನ ಏಳು ತಿಪ್ಪಿ ತೆಲಿಲ ಬೋಡಪ್ಪೆರೆ. ತಿಳಿಯ. ಎಲ್ಲಿ ಹೋಗ್ತಾನೆ? ಎಲ್ಲಿ ಹೋಗ್ತಾನೆ? ಪೆದ್ದ ಹೋಗ್ತಾನೆ. ಅಪ್ಪೆರೆ. ಹೌದಿಲ್ಲ ಅದು ಕೊಡ್ತೀನಿ. ಈತ ಮಾತ್ರ ಎತ್ತಪ್ಪೆರೆ. ಮುಖ. ಏಳು ಕುಜಿಲಿ ಕಲಿ ಬೋಡಿ ಇಂಕಪ್ಪೆರೆ. ಉಂಡತ್ತ ಮಗ. ಆತ ಮಾತ್ರ ಎತ್ತೆ. ಹಾ. ಏಳು ಕುಪ್ಪಿ ಗಂಗಸರಲ ಬೋಡಿ ಇಂಕ್. ಅವಳ ಕೊಡ್ಕ ಮಗ. ಈತ ಮಾತ ಹಾ. ಒಂಜಿ ತಡಪೆಡಬಾರ್ದು ಇರಟ್ಟು ಪಾಡು ಕೊರಿಯಂದ ಉಂಡೇನು ಬಂಜಾರ ತಿಂದುದು. ಹಾ. ಉಂಡದು. ಬಲೆ ಬರ್ತಾನೆ. ಅವನು ನಿನ್ನ ಮೇಲೆ. ಅಂಚ ಹಾ. ಐನು ತಿಂದುದು. ಹಾ. ಬಚ್ಚಿರೆ ಬಚ್ಚಿಲ್ಲ ತಿಂದುದು. ಹಾ. ಉತ್ತೇನಿ ಯಾನು ಕೊಡಪ್ಪೆ ಪೆರೆ ಯಾನು ಕೊಡಪ್ಪೆ. ಬಾಲೆ, ಧೈರ್ಯದ ಪಾತ್ರೆ ಈ ಪಂಡ ಆಂಡ ಈ ಪಾತ್ರೆ ಈ ಪಂಡಿನ ಪಾತ್ರೆ ಸಂದೇಶ ಮಲ್ಪಡ ಕೊಡ್ಸಿ ಬಂದಾಗೆ ಅಂದೆ. ಬಲ ಉಳಾಯ್ತು. ಆಡಪ್ಪೆರೆ. ಚೆನ್ನಯ್ಯ. ವಾ. ಪೂರ ತಯಾರಾತನ ತಟ್ಟಿಲು. ಬಂತೆ ನಗಡೆ ಬಂತೆ. ಏಳು ಅನ್ಕೊಂಡು. ಏ, ಅವಳು ಫ್ಲೈ. ಬಲ ಲಗೇನ್ ಬಲ. ಯಾವನು ಬೇರೆ ದಯ. ಕೊಡ್ಕಣ. ಏ ಏನ್ ಮಾಡ್ತಿದ್ದೆ? ಬೇಗ ಬೇಡ ನನ್ನ. ಬಾಗಿತ್ತು ನೋಡು. ಕಲಿ ಕಲಿಕೆಮ್ಮೆ. ಸರಿ. ಅಪ್ಪೆರೆ. ಬಾಲೆ. ಒಂದು ಆವಂದಪ್ಪೆರೆ. ಇನ್ನೂ ಒಂದು ನೆಂಜ ಕಡೆ ಇನ್ನೂ ಒಂದು. ಅಪ್ಪೆರೆ. ಬಾಲೆ. ಎಂಕ್ ಈರ್ನ ಕೈಯಾರತಿ ಕೊಡಪ್ಪೆರೆ ಎಂಕ್. ಅಂಚನ ಮಗ. ಹೌದಾನೆ ಯಾರೇ ಕೊರ್ನಿಂದ ಬಂದಿಗೆ ಹೋಗು. ಅಲ್ಲ ಅದು ಮಗ. ಅದು ಯಾನ ಯಾನ ಯಾಪಲ ಆನೆ ಅಂತ ಯಾರ ಬಲ್ಪು. ಮೆಕ್ಕೆ ಅಪ್ಪೆ ನಾವು ಮೋಕೆ. ಯಾರ ಮೆಕ್ಕೆ ಬೆಳೆದ ಮೊಕ್ಕೆ ಮಾಡಿದೆ. ಕೊಡಲ್ಲ. ಯಾ ಬರಿ ಕೊಡು. ಬಾಲೆ ತನಿಯಾ. ಇಂಚಿನ. ಬಾಳೆ ತನಿಯಾ. ಒಂದು ಈ ಬೈರಕ್ಕೆ ಬಳತನ ತಮ್ಮನ ನಿಕ್ಕು. ಮೀನ ಹಾಕೊಂಡು ಬಾಲೆ. ಅಲ್ಪ ಕಲಿ ಉಂಟು. ಹೋಗ್ಬೋದು ಕುಡುಬದ ಮೂರು. ನಾವು ತೆಲಿಲ ಉಂಟು. ಇನ್ನಾಯ್ತು. ಅಮ್ಮ ತೂಯಪ್ಪ ದಪ್ಪು. ನೀನ ಯಾವ ಕೊಡು? ಏತ ಭಗವಂತ ಯಾರು ಮಂತು ಕೊಟ್ಟದಾಯ ತೂಯದ ದಪ್ಪು ಎಂದು ಒಳ್ಳೆದಪ್ಪು. ಅವು ಕೆಲವು ಕುಲೆಕ್ಕಳು ಕಣ್ಣು ಪಾಡುವ. ಕಣ್ಣು ಮಾಡಿದ ಮೂಗಂಟೆ. ಈ ಕುಲೆ ಉತ್ತಿನ ಮನೆ ಈ ಉತ್ತಿನ ಜಾಯಿ. ಅಂಚೆ ಸರಿಗ. ಉಳ್ಕಗುಲ್ಲ. ಉಳ್ಕಗುಲ್ಲ. ಅಟ್ಟ ಗೊತ್ತು. ಮೂಲು ಕುಲ್ಲಣ್ಣ. ಅಪ್ಪೆ ನಿಕ್ಕು ಬೇತೇನೆ ಬಿತ್ತೆ. ನಿಕ್ಕಂತ ದೀಪಿಜಾ? ಕೊಡಿರೆಟ್ಟ. ಐತೆ ಮಾತಾಡೋದು ನಿಕ್ಕ ನಾನು. ಬಸರೆ. ಅಪ್ಪುರೆ. ಅವ ಗೊತ್ತಿಲ್ಲ, ಏನು? ಶಕ್ತಿ. ಅಬ್ಬಾ. ಅಮ್ಮ ಬರಿ. ಅಮ್ಮ ಮಾತ ಬರಿ. ಅಮ್ಮ ಮಾತ ಬರಿ. ಮುಗಿ ಮುಗಿ. ಆನ ಮಗ. ಒಂಜಿ ಮೊಕ್ಕಲಿ. ಬೇ. ಬಂಜಿ ದಿಂಜಿ ಡಪ್ಪೆರೆ. ನನ್ನ ದಿಂಜಿದ ಹೆಚ್ಚಿನ ಒಂದು. ಊರದಿಂದನೇ. ಊರಳ ದಿಂಡಪ್ಪೆ. ಓಂಡು ಬೀಡೆ ಉಂಡಪ್ಪೆರೆ. ಬಚ್ಚಿನ ಬಚ್ಚಿ. ಬಚ್ಚಿರೆ ಬಚ್ಚಿ. ಅದಕ್ಕೆ ನೆನಪಾಗುದಿಲ್ಲ. ಓ ಬಚ್ಚಿರ ಬಚ್ಚಿ. ದಿಂಜಿನ. ಅನ್ನ ಬ್ಯಾಲೆನ್ಸ್ ಮಾಡಿ ತಿಳಿಸಿ. ಬಚ್ಚಿರ ಬಚ್ಚಿ ಮಾಡು. ಬೇಗ ಬರಲಣ್ಣ. ದಿಂಜಿನ ಈಗ. ಜನಯ, ಅವನ ಬಚ್ಚಿನ ತುಂಬ ಬೇಡ. ಈಗ ತಾಯಿ ಮಕ್ಕಳು ಬಂದಿದ್ದಾರೆ. ಅಳಿಯ, ಆಯ ಅಚ್ಚನತ್ತ ಮಗ. ಅನ್ನ ಬೇಳೆ ಒಂಜೆಲ ಮಲ್ಪುಜೆ. ಬಂದಪ್ಪೆರೆ. ಅವಳ ಮಗ ಎಂಚ ಮಗ ಬಂದಾರ ಏನಾಗಿ ನೋಡು ಹಿಂಗೆ ಬಚ್ಚಿರೆ ಹೆಚ್ಚಿನ ಈಗ ಅಜ್ಜಿ ಬಂದ್ರೆ ಹೆಚ್ಚಿನ. ಬಚ್ಚಿರ ಬಿಡೆ ಇದು ಉಳ ನಿಜ್ಜ ಮಗ. ಕೆಂಪು ಕೆಂಪಾತನಣ್ಣ. ಕೆಂಪು ಕೆಂಪು ಅಂದ್ರೆ ಬಚ್ಚಿರ ತಿಂದೆ. ಓಂಡು ಕುದೆ ಉಂಡು. ಕುದೆ ಓ ಕುದೆ ಕುದೆ ಕಥ ಕುದೆ ಹಾಕಪ್ಪ ಇದೆ ಸಾರ ಬಂದು ಆಡೆ ಕೊಯ್ಕೊಂಡು ಕೊಯ್. ತಿಂದಿನೇ ಮಾತಾಯೆ ನಾನು ಎನ್ನ ಟೆನ್ಷನ್. ಅವಂದು ಮಗ ನೀನು ಕಲಿತ ಸುದ್ದಿ ನೋಡುದು ಮತ್ತೆ ಉಳದಿಯರ ಅಂತ ಏನ ಜಾಗ ಉಂಟು ಈತ. ದೆಕ್ಕದಿಲ್ಲ ಅಣ್ಣ. ಬೇಗ ಬರಲ್ಲ. ಇಲ್ಲ ಮೆತ್ತಾರ ಮೇಲೆ ಮಾಡ್ತಿದ್ದಿ ಓ ಉದಕ್ಕೊಂಜಿ ಕಾಯಿ ಕೊರಡು ಮತ್ತೆ. ಒಂಜಿ ನಾನು ಏನಾರ ಅಡ್ಡ ಕೈ ಆಯ್ ಪತ್ತರಿತ್ತು ಪತ್ತ ಹೊಡ್ಕೊಂಡೆ. ಸರೆಕ್ತ ಒಳ್ಳೆ ಯಾರು ಕೆಂಪೆ ಬರ್ತಾರೆ. ಅಜ್ಜ ಮನೆ ಪಲ್ಲಿ ಮಗ ಆಯ್ ದೇವಸ್ಥಾನಕ್ಕೆ ತಯಾರಾದ. ನಿನ್ನ ಮೋಕೆದ ಮೆಕ್ಕಿ ಎತ್ತಾನೆ. ನಿಲ್ಲೇ ಬಲ್ಲೆ ಬಲ್ಲಾಗ ಎಂತೆತ್ತಿ ಇಂತ ಪುಳಿಕೆನ ಪುಳಿಕೆ ನಾನು ಎಂಚೋಡು ಅದನ್ನ ನಂದಿ ಉಡುಪು ಜೈ. ನಂಜಿನ ರೊಟ್ಟಿ ಓ ನಂಜಿ ಪಂಜಿ ಮಾತ್ರ ನಂಗೆ ಪಣ ಆಯ್ತು. ಬಂಜಿ ಇಂಚ ಬಂಜಿ ಬರ್ಪುಜನ. ಮಾತ್ರ ಕೇಳ. ಬಂಜಿ ಬರ್ಪು. ಕುದುರೆ. ಹೆಚ್ಚಿನ ಮಗ ಈ ಬಾಳೆ ಕುದುರೆ ಕೈ ಕೊರೋನಾ ಬಾಳೆ. ಅಣ್ಣ ಕುದೆ ಕೊಂಜಿ ಕೈ ಅಣ್ಣ. ಮೂರು ಕೈ ಕಬ. ನೆಕ್ಕ ಕೈ ಕೊಡು. ಕೈ ಹ್ಮ್. ಉಂಟುಲ. ಏತ್ ತಯಾರಾಪುಜನ. ಯಾವ ಅಣ್ಣ ಉದಯ ಎನ್ನ ತರಕ್ಕೆ ನಿಂಗ ತರಕತ್ತೆ. ನಿಂಗದು ಈ ಪಾದ ನಿಂಗದು ನನ್ನ ಎಲ್ಲ ಕರೆಕ್ಟ್. ಪತ್ತನೆ. ಎಂತ ಆಗ್ತದೆ ನೇರ ಬರ್ತಾರೆ ಆಗ್ತದೆ. ನಿಜ ಬಾಳೆ ಯಾವ ಕೈ ಕೊಡ ಮಗ. ಈ ಒಂಜಿದ രണ്ട് ಕೈ. ಪತ್ತನೆ. ಬೆಲ್ಲ ಮಗ ಬಾಳೆ. ಪುದೆನಿ ಯಾನು ಕೊಡುಪ್ಪೆ ಪಂಡಿದೆ ಆಂಡ ಪುದೆ ದೇರೊಂದಿದ್ದಕ್ಕ. ಓ ಎನ್ನ ಬಳ್ಳಿಗುಡ್ಡದ ಮಂಜುನಾಥ ಸ್ವಾಮಿ, ಎನ್ನ ಅಪ್ಪೆಗೆ ಬೊಮ್ಮ ವೈದ್ಯನ ಪಂಡಿದೆ ಪುದೆನಿ ಯಾನು ಕೊಡುಪ್ಪೆ ಬಂತೆ. ಆ ಪುದೆ ಎನ್ನ ಕರೆಕ್ಟ್ ಪೂರ. ಕಂಬನನು ಕಾಣುತ್ತ ಮಾತೆಯೋ ಕಂಬನಿಯ ತುಂಬುತ್ತಾಳಲೇನೋ ಮಂದಮದಿದ ನಿನ್ನ ಕದಿರಿಗೆ ಗಳುಗಳಂತೋ ಮನೆಯೊಳು ಏಳು ಮಂದಿಯರು ಹೊರುವ ಹೊರೆಯನು ದೆತ್ತು ಹೊರುವೆನು ಪದವನರಿಯನೋ ಕುಂದಿದೆನ್ನಯ ಮನದ ಎಂದು ಮರುಗುತ್ತ ಮಾತೆಗೆ ಕಾಣುತ್ತಲೇ ಕಂದನನು ಕಾಣುತ್ತಲಿ ಮಾತೆಯೋ ಕಂಬನಿಯ ತುಂಬುತ್ತ ಮಾತೆಯು ಕಾಣುತ್ತಲಿ ಮಾತೆಯು ಮರುಗುತ್ತ ಆ ಕಂದ. ಬಲೆ ಬಲೆ ಉದದಿಂದ ಪುಡಿದ ಪುಳ್ಳ ಬಾಳೆ ಬಲೆ. ಜಪ್ಪೇರೆ. ಗಾಯಕನ ನೀರು ಮಾಡುವ ಮಗ ಬಲೆ. ഞാൻ ಪನ್ನಿನ ಬಾತಿಗೆ ಬಂಕ ಬರ್ತದೆ. ಕಣದೀರು ಬಾಳಂಗುಲತ್ತ ನಿನ್ನ ಕಣದೀರು ಏನ ಪುಜಿ ಬಾಳೆ ಪುದಿನ ಚಪ್ಪುಳ್ಳ ಬಾಳೆ ಚಪ್ಪುಳ್ಳ. ಅಪ್ಪೆರೆ. ಬಲೆ. ಎನ್ನ ತರೆಕ್ ಹ. ಪುದೆ ಎಂಚ ಪೋಂಡು ಗೊತ್ತುಂಡಪ್ಪೆರೆ? ಜಮಗ. ಆ ಮಂಜುನಾಥನ ಮಂಜುನಾಥನದೆಯಿತು ನನಗಿರದ ಕಣದಲ್ಲಿ ಇರದ ಗಂಬರಿಯ ತಾಳುತ್ತಲಿಯೇ ಶಬ್ದದಿಂದಲೇ ಹರವಿಗಳು ಗೆನ್ನ ಭೀತಿಯಲ್ಲಿ ಬಲ್ಲಿ ಹೇಳುವರ ಕಾರ್ಯ ನಡೆದುವೆ. ಮಂಜುನಾಥನ ದಯೆಯು ನನಗಿರಲು ನಡೆದುವೆನು ಗಂಬರಿಯ ತಾಳೆಂದು ಜನನಿ ಮಂಜುನಾಥನ ದಯೆಯೋ. ಅಪ್ಪೆರೆ, ಎನ್ನ ತರೆಕ್ ಪುದೆ ಎಂಚ ಪೋಂಡು ಗೊತ್ತುಂಡಪ್ಪೆರೆ? ದುನ್ನದ ಪುದೆ, ಕೇಳಾಲು ತುಂಬುನಂಚಿನ ಪುದೆ ಕರೆಕ್ಟ್ ದೇರೊಂದಿಚ್ಚಿ ಪಣ್ಣಾಗ ಭಕ್ತಿಡ ಮಂಜುನಾಥನ ಸುಗಿತ್ತೆ ದಾಯ ಸುಗಿತ್ತೆ ಗೊತ್ತುಂಡಿ? ಬಲೆ. ಎನ್ನಪ್ಪೆ ಎನ್ನ ಹಿಡ್ದವರ ಬಂಗ ಬರಿಯರ ಬಳಿ ಪಂಡಿದೆ ಹಿಡ್ದವರ ಕುದೆನು ತರೆಕ್ ದೇರ್ತೆ ಅಪ್ಪೆರೆ. ಅದೇ ಕಣದೀರು ಮಾಡುತ್ತಿರುವ ಮಗ. ಅಪ್ಪೆರೆ. ಬಲೆ. ಬೇತೆದಾಲತ್ತ ಅಪ್ಪೆರೆ. ಒಂಜಿ ವೇಳೆ ಈ ತನಿಯೆ ಕದ್ರಿ ಮಂಜುನಾಥನ ಸ್ವಾಮಿಗೆ ಕುದೆ ಸಂದೈತೆ ಮಲ್ಪೆರ ಪೋಂಡ ತಿರ್ಗಿದ ಬರುವೆನಾ ಇಜ್ಜೇನಾ ಪಂಡದ ತೆರಿಯಂದಪ್ಪೆರೆ. ಬಲೆ ಬಲೆ ಬಲೆ. ಅಲೆ ಅಪ್ಪೆರೆ. ಬಲೆ. ಪಕ್ಕ ಸತುಲೆ ಅಪ್ಪೆರೆ. ಅದ ಮಗ. ಇಟಿ ಸುತ್ತಲ ರಾವೊಂದುಂಡು. ಕದ್ರಿ ಮಂಜುನಾಥ ಸ್ವಾಮಿ ಎನ್ನ ಲೆತ್ತೊಂದುಲ್ಲೇರೆ. ಬಲೆ. ಬಲಬಾಲೆ ಬಲಬಾಲೆ ಪಂಡಿದೆ. ಬಲೆ. ಅಪ್ಪೆರೆ. ಯಾ. ಒಂಜಿ ವೇಳೆ ಈ ತನಿಯೆ ಪೋಂಡ ತಿರ್ಗಿದ ಬರುವೆನಾ ಬರೇನ ಅಂದು ಪಂಡದ ತೆರಿಯಂದೆ. ಪನ್ನಡ ಬಾಳೆ. ಎನ್ನ ಎನ್ನ ಅಪ್ಪೆರೆ ಬೆರಿ ಕಾತೊಂದಿಪ್ಪುಲ. ಪನ್ನಡ ಬಾಳೆ. ಯಾ ಓಡ ಮಗ. ಯಾ ಮಗ. ಮಗನೇ. ಹಿರಿಯರು ತಾಳುತ್ತ ಜನನಿಯ. ಇದ್ದಲ ಗುರಿಗಾರೆ ಲಕ್ಷ್ಮಣ ದಿನ ಮತ್ತೆ ಕದಿರೆ ಪುರದೊಳಗಿರುತ್ತಿರೆ. ಹರಿಯನು ಕಾಣುತ್ತ ಬಲಿ. ಓ, ಇನಿ ಕಟಿಲತ ಜಾತ್ರೆ ಅಂದದ್ದು. ಸುರುತ ದಿನ. ಹಾ. ಪೂರ್ತಗಳು ಮಾತ ಪ್ರಸಂದಾಯ ಮಾಡ್ತೇನೆ. ಹಾ. ಇದೆ ಬರೊಂದು. ಬರೋದಿಲ್ಲ. ಐಕ್ ಬಡದು ದೇವಸ್ಥಾನದ ಆನೆ ಮಾಡಿಟ್ಟು ನಮ್ಮ ಬರ್ತದೆ. ಮಾತೊಂದಿಲ್ಲ. ಹಾ. ಏನ್ ಬರ್ಬೇಕು? ಅಷ್ಟೇನು ವಿಚಾರವೇ ಮಾಡ್ಕೊಡು. ಮಾತ ಜಾತಿ ತಗಲಿಲ್ಲ ಉಲೈ ರಾಪು. ಆಪು ಜಾಪು. ಅದನ್ನ ಜಾತಿಗೆ ನೋಡು. ಹಾ. ಓರ ಆ ಅಲ್ಲಿ ತುಲೆ ವಿಚಾರ ಮಾಡ್ತಾ ಬರಡು ಬರಡು. ಯಾವುದು ದಾರಿಯ ಬಿಡೆ ಬಿಡೆ. ಮಾತಾಡು ಉಪನ್ಯಾಸಿ. ದಾನಯ ಆನೆ ಉದ್ಯೋಗಕ್ಕೆ ಹೋಗೋದಿಲ್ಲ. ನೀವು ಅದ? ಪೆತ್ತ ಪಾಪ ಬರಬಡೆ ಗೊತ್ತಿಲ್ಲ. ఆయన దూనగా ఆయన తీసుకెళ్ళాలి తోడందులు నిన్న జాతి ಯಾವುದು ಬಣಿಯ ಕುಕ್ಕಮಲ್ಲ ಅದು. ಅಯ್ಯ, ದಾದಾ. ಅಂಗಡದ ಉಲೈ ಬರೋಣ. ಹಾ. ಜಾತಿ ಪಲ್ಲೊಡಿ. ಜಾತಿಯ ನಾನರಿಯೇ ಕೇಳಯ್ಯ ಜಗದೊಳಗೆ, ಜಾತಿ ಎಂಬುದು ಪೀಳಿ ನೀವೈ ನೀತಿಯಲ್ಲಿ ನಡೆಯೇ. ಜಾತಿಯನ್ನು ನಾನು ಅರಿಯೇ ಜಗದೊಳಗೆ, ಏತಕ್ಕೆ ಜಾತಿ ಎಂಬು ಪೀಳಿ ನೀನವರಿಯೇ? ನೀತಿಯಿಂದಲೇ ನದಿಯ ಹರಣ, ಪ್ರೀತಿಯಿಂದಲೇ ಅರಸಿ ಕಾಯುವನು. ಜಾತಿ ಜಾತಿ ಎಂಬುದು ಕೇಳಿ ನೀವರಿಯ. ಜಾತಿಯನ್ನು ನಾನು ಅರಿಯೆ ಕೇಳಯ್ಯ ಜಗದೊಳಗೆ, ಜಾತಿ ಎಂಬುದು ಕೇಳಿ ನೀವು ನೀತಿಯಲ್ಲಿ ನಡೆಯೇ. ಹರತ ಪ್ರೀತಿಯಿಂದ ಹರಸಿ ಕಾರ್ಯವನು. ಜಾತಿಯೇ ಜಾತಿಯೇ. ಅಯ್ಯ ಅಧಿಕಾರನಾಗ್ಲೇ, ಅಂಗಣದ ಉಲೈ ಬರೋಣ. ಜಾತಿ ಪನ್ನೊಡಿ. ಜಾತಿ ಪನ್ಯರೆ ಪಂತೊಲೆ ಅಂಡಿ. ಆಂಡ ಎನ್ನ ಜಾತಿ ಹೂ ಪಂಡದು ಎಂಕೇ ತೆರಿಯಂದಯ್ಯರೆ. ಅಂಚಪುರ ಆಪುಜಿ. ದೇವಸ್ಥಾನದ ಉಲೈ ಬರೋಣ. ಹಾ. ಜಾತಿ ಪನ್ನೊಡಿ. ಪನ್ನೊಡು. ನಮ್ಮ ಮಾತೆಲ್ಲ ದೇವರನ್ನು ತುಯ್ಯರ ಪೋಪುನತಿ. ಹಾ. ಹೊರ ಮುಟ್ಲೆ ಯಾನ್ ಹೊರ ಪೂಜೆ. ಬಿಡು ನಿನ್ನ ವಚನವನ್ನು ಬಿಡು. ಬಿಡು ಬಿಡು ನಿನ್ನ ನೀತಿಯ ವಚನವನ್ನು ನಡೆದು ಕೇಳಿಲ್ಲಿ. ಬಿಡಲಿಲ್ಲನು ನಾವು ನಿಲ್ಲಲು ನಡೆ ನಡೆ ಶೀಘ್ರ. ಓ ತಡಿಯ, ಈ ಅಂಚ ಬಂದ ಮುತ್ತ ನೀತಿ ನಿಯಮ ಇట్ల ಉಲ್ಲಂಘನೆ ಮಾಡ್ತಾರೆ. ಆಪುಜಿ. ಈ ಮಂತನ ಬುಧನ ಅವನು ತೀರ ಈ ಭಕ್ತನ ಸಲಾದಿ ಹೋರಾಡ್ದೆ. ಬಿಡುಗಡೆಯ ಕೇಳುತ್ತಾರೆ. ಮಂಜುನಾಥನ ಪದವ ತಳದಾಜ್ಞಾವಿರುವುದಗೆ. ನೆಮ್ಮದಿ ಹೊರೆಯ ತಾನಿಲ್ಲುದ ಮನಿದಲ್ಲ ಬರೋದು ಮನಿದಲ್ಲ ಬಾರ ತಪ್ಪನ ತೆಗಿಯ ದೇವಾ ಚಿನ್ನನಿ ಮಡಿಯದೆಂಬುದು ಮಲ್ಲದ ಬೀಳು ವಿಗತಿಯ ತಳುವಿದಾರಿ ಜವಾಗಿ ಬುದ್ಧಿಯ ಬೀಳಿ ಮನಿದ ಮನುಬಾರ ಬಂದಿತು ತಪ್ಪನೆತ್ತಿ ನಿನಗೆ ಮಲ್ಲಿಗೋ. ಇಕ್ಕಡಿ ತಪ್ಪಾಡು ಬಾಲೆ ನಿಕ್ಲೆನ್ ಮನ್ನಿಸಲ ಈ ಸಾಧಾರಣ ಮನುಷ್ಯ ನಾಲ್ ಏಳು ಜನ ತಿಂಪುನಂಚಿನ ಬುಧನ ಕೊಡಿ ಮರತ್ತ ಬುಧನಿಗೆ ಗಟ್ಟಿಯತ್ತ ದಾದ ಈ ಕಾರಣಿಕ ಪುರುಷನೇ ಸರಿ. ನಿಕ್ಲೆನ್ ತಪ್ಪಾಡು, ನಿಕ್ಲೆನ್ ಮನ್ನಿಸಲ. ಅಯ್ಯ ಗುರಿಕಾರನಕ್ಲೆ. ಜಾತಿಗಿಂತ ನೀತಿ ಮೇಲು ರೂಢಿಯೊಳಗಿನೇವೋ ಪ್ರೀತಿಯಿಂದ ಬಾಳಿರಯ್ಯ ರೂಢಿಯೊಳಗೆ ಮಾತಿನೊಳಗೆ ಪ್ರೀತಿ ಬೇಕು ಸೋದರಿಯ ಗಣದಿ ನೀವು ಜಾತಿ ಪಡೆದು ಜಗದಿ ಬಾಳು ಮೋಸದಿಂದಲೇ ಜಾತಿಗಿಂತ ನೀತಿ ಮೇಲು ರೂಢಿಯೊಳಗೆ ನೀವು ಪ್ರೀತಿಯಿಂದ ಮಾಡಿರಯ್ಯ ರೂಢಿಯೊಳಗೆ ಕದೆಯ ಪೇಳಿದರು ದನಿಯೋ. ಅಯ್ಯ ಗುರಿಕಾರನಕ್ಲೆ. ಓ ಕಾರ್ಮಿಕ ಪುರುಷ. ನಿಕ್ಲನಂಚಿನ ಮಲ್ಲ ನರಮಾನಿಲು ಎನ್ನಂಚಿನ ಎಲ್ಲಿ ನರಮಾಡಿದ ಮಾಪು ನಟ್ಟೆರ ಬಲ್ಲಿ ಆಂಡ ಯಾರೊಂದು ಪಾತೆರ ಪನ್ಪೆ ಅಯ್ಯ ನನಲ್ಲ ದೇವಸ್ಥಾನದ ಉಲೈ ಬರ್ನಗ ಜಾತಿ ಒಂದು ಕೆನಡೆಯ ನಮ್ಮ ಮಾತೆಲ್ಲ ನರಮಾನಿ ಜಾತಿ ಐದಾವರ ನನ್ನ ದುಂಗುಮಲ್ಲ ಬತ್ತಿನಕ್ಲಿನಿ ಇಷ್ಟಾರ್ಧಾದ ಕೊರ್ಲಿ ದೇವಸ್ಥಾನದ ಉಲೈ ಬರಿಯರ ಬಿಟ್ಲಿ ಜಾತಿಗೆ ನಡಿ ತೀರ್ಥ ಜಾತಿದೈ ಮಿತ್ತ ಜಾತಿದೈ ಬಂಡದೆ ಭೇದ ಭಾವನ ತಿದ್ದಡಿ ನಮ್ಮ ನೆತ್ತಿರುವ ತೂಂಡ ಮಾತೆಲ್ಲ ನೆತ್ತಿರ್ಲ ಕೆಂಪೇತಿ ಐದಾವರ ನನ್ನ ದುಂಬುಗಳಲ್ಲ ತಪ್ಪು ಮಲ್ಪಡಿ ಅಯ್ಯ. ಎನ್ನ ಅಪ್ಪೆ ಒಂದು ಮಾತೊಂದಿರ್ತೀರಿ ಯಾರು ಬರ್ಪೇವೆ. ಮುರಳಿ ಬರುದಿನ ದನಿಯ ನೋಡಿದ ಹರಣ ಗಣ ಗಣ ದೈವತಾನದ ಆ ಆ ಆ ನೋಡಿದ ಹರಣ ಗಣಗಣ ದೇವತಾನವ ಮನದ ನೀಡಿ ಲಿಂಬೆ ಹಣ್ಣಿನ ಪರಿತ ಫಲವ ಮರದ ಮೇಲಿಗ ಲಿಂಬೆ ಹಣ್ಣಿನ ಪರಿತ ಫಲವ ನೋಡಿದನು ನೋಡಿದನು. ಅಪ್ಪೆಗೆ ಬರ್ನ ಪಾತೆರದ ಲೆಕ್ಕನೆ ಬರ್ಲುಡೆ ಪುದೇನ ಸಂದೈತ ಮಂತ ಬೈದೆ ಆಂಡ ತಿರುಗಿದ ಬಣ್ಣಗ ಹಾ ಹೌದಾದವು ತೋಜಿನು ನಾರಂಗೈದ ಮರತ್ತೆ ಐಟ್ ಸೋಕುಡೆ ನಾರಂಗೈಲ ಪತ್ತದುಂಡೆ ಎನ್ನಪ್ಪೆ ಸೋಕುಡೆ ಉಪ್ಪಡಬಾರ್ದು ಕೊರ್ಪೇರೆ ಆ ನಾರಂಗೈ ಎಂಚಕು ಇಪ್ಪುನೆ ಹಾ ಒಂಜಿ ಮಾಡ ತೋಜೊಂದುಂಡು ಆಡ ಆ ಮಾಡದ ಮಿತ್ತು ಒಂಜಿ ಕಾರ್ಲ ಈ ನಾರಂಗೈದ ಮರತ್ತ ಮಿತ್ತು ಒಂಜಿ ಕಾರ್ಲ ದೀದ್.